ಓಂ ಶಾಂತಿ. ಮುರಳಿ ದಿನಾಂಕ ಪದೊಂದು 25 26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕ್ಲು ಬ್ರಾಹ್ಮಣರೇ ದೇವತೆಯಪರು ನಿಕ್ಲೆ ಭಾರತನು ಸ್ವರ್ಗವದ ಮಲ್ಪರು ಐನರ್ದವರ ನಿಕ್ಲೆಗ್ ತಮ್ಮ ಬ್ರಾಹ್ಮಣ ಜಾತಿದ ನಶೆ ಇಪ್ಪೊಡು. ಪ್ರಶ್ನೆ: ಸತ್ಯ ಬ್ರಾಹ್ಮಣರ ಮುಖ್ಯ ಲಕ್ಷಣದಾದುಂಡು. ಉತ್ತರ: ಸತ್ಯ ಬ್ರಾಹ್ಮಣರ ಬುದ್ಧಿರೂಪಿ ಬಲ್ಲು ಈ ಪರತು ಪ್ರಪಂಚದ್ದು ಸಡಿಲಾದುಂಡು. ಅಕುಲು ಈ ಪ್ರಪಂಚದ ಬರಿನು ಬುರ್ದು ಬುರ್ತೆರು. ರಡ್ಡ್ ಸತ್ಯ ಬ್ರಾಹ್ಮಣರ ಪಂಡ ಕೈರ್ದು ಕೆಲಸ ಮಲ್ತೊಂದು ಬುದ್ಧಿರ್ದು ಸದಾ ಬಾಬನ ನೆನಪುಡು ಪುನಕುಲು ಪಂಡ ಕರ್ಮಯೋಗಿಯಾದ ಪುನಕುಲು. ಮೋಜಿ ಬ್ರಾಹ್ಮಣರು ಪಂಡ ಕಮಲ ಪುಷ್ಪ ಸಮಾನರು. 4 ಬ್ರಾಹ್ಮಣರು ಪಂಡ ಸದಾ ಆತ್ಮಾಭಿಮಾನಿಯಾದ ಪುನಃ ಪುರುಷಾರ್ಥ ಮಲ್ಪುನಕುಲು. 5 ಬ್ರಾಹ್ಮಣರು ಪಂಡ ಕಾಮ ಮಹಾಶತ್ವದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ಪುನಕುಲು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ತೆರಿಪವರು ಜೋಕ್ಲಿಯರು ಈ ಬ್ರಾಹ್ಮಣರಿಂದೇನು ಏಪಲ ಮರಪಡಿಸಿ ಎಂಗ್ಲು ಬ್ರಾಹ್ಮಣರಾದುಲ್ಲ ದೇವತೆ ಅಪ್ಪನಕ್ಲಾದುಲ್ಲ ವರ್ಣಲ್ಲ ಸಹ ನೆನಪು ಮಲ್ಪಡಾಕೊಂಡು ನಿಕ್ಲು ಮುಲ್ಪ ಒರೇ ಕೊರಿ ಕೇವಲ ಬ್ರಾಹ್ಮಣರೇ ಬ್ರಾಹ್ಮಣರುಲ್ಲರು. ಬ್ರಾಹ್ಮಣರಿಗೆ ಬೇಹದ್ದ ಬಾಬಾ ಓದವಿರು ಮುಲ್ಪ ಬ್ರಹ್ಮ ಓದವಜೀರು. ಶಿವಬಾಬಾ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರಿಗೆ ಓದವಿರು. ಶೂದ್ರೆಯರ್ದು ಬ್ರಾಹ್ಮಣರ ಒಂದಿನ ಹೊರತು ದೇವಿ ದೇವತೆಯರೇ ಸಾಧ್ಯ ಇಜ್ಜಿ. ಆಸ್ತಿ ಶಿವಬಾಬರ್ದೇ ತಿಕ್ಕೊಂಡು ಆ ಶಿವಬಾಬಾ ಮಾತೆರ್ನಲ ಅಪ್ಪಾದುಲ್ಲಿರು. ಈ ಬ್ರಹ್ಮಗ್ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬಂದು ಪನ್ಪೇರು. ಮಾತೆರೆಗ್ಲ ಲೌಕಿಕ ಅಪ್ಪಪ್ಪೇರು. ಪಾರಲೌಕಿಕ ಅಪ್ಪನು ಭಕ್ತಿ ಮಾರ್ಕೊಂಡು ನೆನಪು ಮಲ್ಪೇರು. ನಿಕುಲಿತ್ತೆ ತಿರಿಯೊಂದಾರು ಬೇರೆ ಅಲೌಕಿಕ ಅಪ್ಪಾದುಲ್ಲಿರು. ಬೇರೆನು ಏರ್ಲ ತಿರಿಯೊಂದಿಸಿರು. ಭಲೆ ಬ್ರಹ್ಮನ ಮಂದಿರ ಉಂಡು, ಮುಲ್ಪಲ ಪ್ರಜಾಪಿತ ಆದಿದೇವನ ಮಂದಿರ ಉಂಡು. ಅರೇನು ಕೆಲವರು ಮಹಾವೀರ ಪಂದು ಪನ್ಪೇರು. ಹೃದಯನು ದೆಪ್ಪುನಾರ ಪಂದು ಪನ್ಪೇರು. ಅಂಡ ಹೃದಯನು ಗೆಂದು ನಕಲು ಶಿವಬಾಬಾ ಅದುಲ್ಲೇರೆ ಹೊರತು ಪ್ರಜಾಪಿತ ಆದಿದೇವ ಬ್ರಹ್ಮತ್ತು. ಮಹತಾತ್ಮನ್ ಸದಾ ಸುಖಿಯಾದ ಮಲ್ಪನಾರು, ಖುಷಿ ಮಲ್ಪನಾರು. ಒರಿಯೇ ಬಾಬಾ ಅದುಲ್ಲೇರು. ಇಂದೇನು ಕೇವಲ ನಿಕ್ಲು ತೆರಿಯೊಂದರು. ಪ್ರಪಂಚದಂತೂ ಮನುಷ್ಯರು ಎಂಚಿನಾಲ್ ತೆರಿಯೊಂದಿಸಿರು. ತುಚ್ಛ ಬುದ್ಧಿ ದಕ್ಕಲಾದುಲ್ಲೇರು. ಎಂಗ್ಲು ಬ್ರಾಹ್ಮಣರೇ ಶಿವಬಾಬರ್ದ ಆಸ್ತಿಯನ್ನು ತೆತ್ತೊಂದುಲ್ಲ. ನಿಕುಲ ಸಹ ಇಂದೇನು ಗಡಿ ಗಡಿ ಮರೆತು ಹೋಗ್ಬಾರು. ನೆನಪು ಮಸ್ತ್ ಸಹಜ ಆದುಂಡು. ಯೋಗ ಶಬ್ದನು ಸನ್ಯಾಸಿಗಳು. ನಿಕುಲಂತೂ ಬಾಬನು ನೆನಪು ಮಲ್ಪರು. ಯೋಗ ಪನ್ಪುನವು ಸಾಮಾನ್ಯ ಶಬ್ದ ಆದುಂಡು. ಇದಕ್ಕೆ ಯೋಗಾಶ್ರಮ ಪಂದಲ ಪನ್ಪುಚೇರು. ದೇಪಂಡ ಮುಲ್ಪ ಬಾಬಾ ಬೊಕ್ಕ ಜೋಕುಲು ಕುಲ್ದೇರು. ಬೇಹದ್ದದ ಬಾಬನು ನೆನಪು ಮಲ್ಪುನವು ಜೋಕುಲ ಕರ್ತವ್ಯ ಆದುಂಡು. ಎಂಕ್ಲು ಬ್ರಾಹ್ಮಣ ಆದುಲ್ಲ. ಬ್ರಹ್ಮನ ಮೂಲಕ ಬಾಬರದ ಆಸ್ತಿನ ಪಡೆಯುವುದಿಲ್ಲ. ಆಯ್ನದವರ ಶಿವಬಾಬಾ ತೆರಿಪವರು ಏದು ಸಾಧ್ಯನೋ ನೆನಪಂತ ತಪ್ಪಲೆ. ಭಲೆ ಚಿತ್ರನು ದೀವನ್ಲೆ ಅಪಗ ನೆನಪೊಪ್ಪುಂಡು. ಎಂಕ್ಲು ಬ್ರಾಹ್ಮಣ ಆದುಲ್ಲ. ಬಾಬರದ ಆಸ್ತಿನ ದೆತೊಂದುಲ್ಲ. ಬ್ರಾಹ್ಮಣರೇ ಪಾಂಡಲ ತಮ್ಮ ಜಾತಿನ ಮರಪೆರೆ. ನಿಕ್ಲು ಸೂದ್ರನ ಸಂಗಡು ಬರ್ಪುನೆರೆದವರ ಬ್ರಾಹ್ಮಣತನನ್ನು ಮರೆತು ಹೋಗ್ಬಾರು. ಬ್ರಾಹ್ಮಣರಂತೂ ದೇವತೆಲಿರ್ದಿಲ್ಲ ಶ್ರೇಷ್ಠ ಆದುಲ್ಲೇರು. ದೇಪಂಡ ನಿಕ್ಲು ಬ್ರಾಹ್ಮಣರೇ ಜ್ಞಾನಪೂರ್ಣ ಆದುಲ್ಲರು. ಭಗವಂತಗ ಸರ್ವಜ್ಞ ಬಂದ ಪನ್ಪೇರು. ಆಯ್ತ ಅರ್ಥಲ್ಲ ತೆರಿಯೊಂದಿಸೇರು. ಆರ ಮಹಾತೆರ್ನ ಹೃದಯಡು ಎಂಚಿನೊಂಡು ಪನ್ಪುನೆಯನ್ನು ಕುಳಿದು ತೂಪೆರ ಬಂದತ್ತು. ಸರ್ವಜ್ಞ ಪಂಡ ಅರೆಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಅರ ಬೀಚ ರೂಪಾದುಲ್ಲೇರು. ವೃಕ್ಷದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿರು. ಐರ್ದವರ ಇಂಚಿನ ಬಾಬನು ಮಸ್ತ್ ನೆನಪು ಮಲ್ಪಡಾಪುಂಡು. ಈ ಬ್ರಹ್ಮನ ಆತ್ಮಲ ಸಹ ಆ ಬಾಬನು ನೆನಪು ಮಲ್ಪಡು. ಬಾಬಾ ತೆರಿಪೇರು ಈ ಬ್ರಹ್ಮಲ ಏನನ್ನು ನೆನಪು ಮಲ್ಪೇರು. ಐನದವರನೆ ಈ ಪದವಿನ ಪಡೆಪೇರು. ನಿಕುಲ ನೆನಪು ಮಲ್ಪರು ಅಪಗನೆ ಪದವಿ ಪಡೆಪರು. ಸುರುಸುರುಕು ನಿಕುಲ ಅಶರೀರಿಯಾದ ಕೊಯ್ತಾರೆ. ಕೂಡ ಅಶರೀರಿಯಾದ ಪೆರು ತಿರುಗದು ಪೋಡಾಕೊಂಡು ಬೊಕ್ಕ ಮಾತ್ರಲ ನಿಕ್ಲೆಗ್ ದುಃಖ ಕೊರ್ಪುನಕ್ಲಾದುಲ್ಲೇರು. ಅರೆನ್ ದ್ಯಾಗ ನೆನಪು ಮಲ್ಪರು. ಏಪ ಯಾನ್ ನಿಕ್ಲೆ ತಿಗುದಿನೋ ಯಾನ್ ನಿಕ್ಲೆನ್ ಪೊಸ ಪ್ರಪಂಚೊಡು ಲೆತ್ತೊಂದು ಪೋಯೆರೆ ಬೈದೆ. ಅಲ್ಪ ಒವ್ವೇ ದುಃಖ ಉಪ್ಪುಜಿ, ದೈವಿ ಸಂಬಂಧ ಉಪ್ಪುಂಡು. ಮುಲ್ಪ ಸುರು ಸುರುಕು ಸ್ತ್ರೀ ಪುರುಷನ ಸಂಬಂಧಡು ದುಃಖ ಆಪುಂಡು. ದೇಪಂಡ ವಿಕಾರಿ ಆದುಪ್ಪುವೆರ್. ಇತ್ತೆ ನಿಕ್ಲೆನ್ ಇಂಚಿನ ಪ್ರಪಂಚದ ಮಾಲೀಕಾದ್ ಮಲ್ಪುವೆರ್. ಒಲ್ಪ ವಿಕಾರದ ಪಾತ್ರನೇ ಉಪ್ಪುಜಿ. ಕಾಮ ಮಹಾಶತ್ರು ಪಂದ್ ಗಾಯನ ಉಂಟು. ಇಂದು ಆದಿ ಮಧ್ಯ ಅಂತ್ಯದ ದುಃಖ ಕೊರ್ಪುಂಡು. ಕೋಪ ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುಂಡು ಪಂದ್ ಪನ್ಪುಜೆರ್. ಐತವರ ಸುರುಕು ಕಾಮ ವಿಕಾರನು ಗೆಂದೊಡು. ಅವೇ ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುಂಡು. ಪತಿತ ಅದು ಮನ್ಪುಂಡು. ಪತಿತ ಶಬ್ದ ವಿಕಾರ ಪನ್ಪೇರು. ಈ ಶತ್ರುನ ಮಿತ್ತು ಜಯ ಗಳಿಸೋಗ ನಿಕ್ಲೆ ತೆರಿದು ನಿಕ್ಲು ಸ್ವರ್ಗದ ದೇವಿ ದೇವತೆ ಒಂದಲ್ಲ. ಓಡೆ ಮುಟ್ಟ ಈ ನಿಶ್ಚಯ ಇಜ್ಜೋ ಅಡೆ ಮುಟ್ಟ ಎಂಚಿನೆಲ್ಲ ಪಡೆ ಸತ್ತಿಚ್ಚು. ಬಾಬಾ ತಿರುಪೇರು ಜೋಕ್ಲೆ ಮನಸ ವಾಚ ಕರ್ಮನ ಅಕ್ಯುರೇಟ್ ಅವಡಾಪುಂಡು. ಪರಿಶ್ರಮ ಉಂಡು. ಪ್ರಪಂಚದಿಂದು ಎರಿಗ್ಲು ಗೊತ್ತಿಚ್ಚಿ ನಿಕ್ಲು ಭಾರತನ ಸ್ವರ್ಗವಾದ ಮಲ್ಪರು. ದುಂಬು ಪೊಯ್ಲಕನ್ನೆ ತೆರಿಯುನೇರು. ಒಂಜಿ ದೇಶ, ಒಂಜಿ ಭಾಷೆ, ಒಂಜಿ ಧರ್ಮ, ಒಂಜಿ ರಾಜ್ಯ ಬೋಡು ಬಂದು ಇಷ್ಟ ಮಲ್ಪರು. ಆಯ್ನ ದ್ವಾರ ನಿಕ್ಲಿಂದೇನ ತೆರಿಪವಲ್ಲಿ ಸತ್ಯಗೊಟ್ಟು ಇನ್ನಿಕ 5000 ವರ್ಷದ ಸುರುಕು ಒಂಜಿ ರಾಜ್ಯ ಒಂಜಿ ಧರ್ಮ ಇತ್ತು. ಐಕ್ ಸ್ವರ್ಗ ಬಂದು ಪನೋಡಾಪುನು. ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯನು ಏರ್ಲ ತೆರಿಯೊಂದು 100% ತುಚ್ಚ ಬುದ್ಧಿದಕ್ಲೆತ್ತು ನಿಕ್ಲಿತ್ತೆ ಸ್ವಚ್ಛ ಬುದ್ಧಿದಕ್ಲಾಪರು. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಬಾಬಾ ಕುಲುದು ಓದವೇರು. ಕೇವಲ ನಿಕ್ಲು ಬಾಬನ ಮತ್ತಲಕ ನಡಪಲೆ. ಬಾಬಾ ತಿರುಪೇರು ಪರತು ಪ್ರಪಂಚಡು ಇತ್ತೊಂದು ಕಮಲಪುಷ್ಪ ಸಮಾನ ಪವಿತ್ರಾಲೆ. ಏನ ನೆನಪಂತೊಂದುಪ್ಪಲೆ ಬಾಬಾ ಆತ್ಮಲೆಗೆ ತೆರಿಪೇರು. ಎನ್ನ ಈ ಕರ್ಮೇಂದ್ರಿಯದ ಮೂಲಕ ಆತ್ಮಗೂ ಓದೇರ ಬೈದೆ. ನಿಕ್ಲು ಆತ್ಮಲ ಸಹ ಕರ್ಮೇಂದ್ರದ ಮೂಲಕ ಕೇರೊಂದುಲ್ಲರು. ನಿಕ್ಲು ಜೋಕ್ಲು ಆತ್ಮಾಭಿಮಾನಿ ಆವಡಾಪುಂಡು. ಇನ್ನೊಂದು ಪರತು ಚಿಚಿ ಶರೀರವಾದುಂಡು. ನಿಕ್ಲು ಬ್ರಾಹ್ಮಣರು ಪೂಜೆಗೆ ಯೋಗ್ಯರು. ನಿಕ್ಲು ಗಾಯನಗೆ ಯೋಗ್ಯ ಆದುಲ್ಲರು. ದೇವತೆಲು ಪೂಜೆಗೆ ಯೋಗ್ಯ ಆದುಲ್ಲರು. ನಿಕ್ಲು ಶ್ರೀಮದ ಲೆಕ್ಕ ವಿಶ್ವನು ಪವಿತ್ರ ಸ್ವರ್ಗವಾದ ಮಲ್ಪರು. ಆಯ್ನೆದವರ ನಿಕ್ಲು ನಾವು ಗಾಯನ ಉಂಡು. ನಿಕ್ಲಿಗೆ ಪೂಜೆ ಅಪಜಿ ಗಾಯನಲ ಕೇವಲ ನಿಕ್ಲು ಬ್ರಾಹ್ಮಣರನ್ನಾದುಂಡು, ದೇವತೆಯನ್ನತ್ತ. ಬಾಬಾ ನಿಕ್ಲೇನು ಶೂದ್ರರಿದ್ದು ಬ್ರಾಹ್ಮಣಾದ ಮಲ್ಪಿರು. ಜಗದಂಬ ಬೊಕ್ಕ ಬ್ರಹ್ಮ ಒಂಚಿನಕನ ಮಂದಿರವನ್ನು ಕಟ್ಟವಿರು. ಆಂಡ ಮೊಕ್ಕಲು ಏರು ಪನ್ಪನ್ನು ತೆರೆದಿಜರು. ಜಗತ್ಪಿತೆ ಬ್ರಹ್ಮಾದುಳ್ಳರುತ್ತೆ. ಅರೆಗೆ ದೇವತೆ ಬಂದ ಪನ್ಪುಚೇರು. ದೇವತೆನ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪವಿತ್ರ ಪವಿತ್ರಾದುಂಡು. ಇತ ನಿಕ್ಲ ಆತ್ಮ ಪವಿತ್ರವಾದ ಬಿಡ್ಕೊಂಡು ಪವಿತ್ರ ಶರೀರ ಇಚ್ಚಿ ನಿಕ್ಲಿತ್ತ ಈಶ್ವರನ ಮತದ ಲೆಕ್ಕ ಭಾರತನ ಸ್ವರ್ಗವಾದ ಮಲ್ತೊಂದುಲ್ಲರು. ನಿಕುಲ ಸ್ವರ್ಗಗೂ ಯೋಗ್ಯ ಆದುಲ್ಲರು. ಖಂಡಿತವಾದ ಸತ್ವಪ್ರಧಾನ ಅವಡಾಪುಂಡು. ಕೇವಲ ನಿಕ್ಲು ಬ್ರಾಹ್ಮಣರಿಗೆ ಬಾಬಾ ಓದವಿರು. ಬ್ರಾಹ್ಮಣರನ್ನ ವೃಕ್ಷ ವೃದ್ಧಿಯೊಂದುಪ್ಪುಂಡು. ಬ್ರಾಹ್ಮಣರಿಯರು ಪಕ್ಕ ಅದು ಬಿಡ್ಪಿರು. ಆಕುಲೆ ಪೋದು ಕೂಡ ದೇವತೆ ಆಗ್ತಿರು. ಇಂದು ಹೊಸ ವೃಕ್ಷವಾದುಂಡು. ಮಾಯದ ಬಿರುಗಾಳಿನ ಬರ್ಪುಂಡು. ಸತ್ಯಗೊಟ್ಟು ಹೂವೇ ಬಿರುಗಾಳಿ ಬರ್ಪುಜಿ. ಮುಲ್ಪ ಮಾಯೆ ಬಾಬನ ನೆನಪುಡು ಪೆರ ಬಿಡ್ಪುಜಿ. ಎಂಕುಲು ಬಾಬನ ನೆನಪುಡುಪುಡು ತಮೋ ಪ್ರಧಾನ ಹಿಡಿದು ಸತ್ವ ಪ್ರಧಾನ ಬಂದು ಬರ್ ಇಷ್ಟ ಮಲ್ಪೇರು. ಮಾತಲ ನೆನಪುದ ಮಿತ ಆಧಾರಿತವಾದುಂಡು. ಭಾರತದ ಪ್ರಾಚೀನ ಯೋಗ ಪ್ರಸಿದ್ಧವಾದುಂಡು. ಪ್ರಾಚೀನ ಯೋಗನು ಎರಾಂಡಲ ಬತ್ತದ ಕಲ್ಪಾವಡು ಬಂದು ದೇಶದ ಕುಲ ಇಷ್ಟ ಮಲ್ಪೇರು. ಇದು ಯೋಗ ರಡ್ಡು ಪ್ರಕಾರದಾದುಂಡು. ಒರಿ ಹಠಯೋಗಿಲು, ನನ್ನೊರಿ ರಾಜಯೋಗಿಲು. ನಿಕ್ಲು ರಾಜಯೋಗಿ ಆದುಲ್ಲರು. ಇಂದು ಭಾರತದ ಪ್ರಾಚೀನ ರಾಜಯೋಗ ಆದುಂಡು. ಐನು ಬಾಬನೆ ಕಲ್ಪವಿರು. ಕೇವಲ ಗೀತೆಡು ಎನ್ನ ಬದಲು ಕೃಷ್ಣನ ಪುತ್ರನ ಪಾಡ್ದರು. ಏತೊಂಜಿ ಅಂತರವಾದ ಬಿಡ್ತುಂಡು. ಶಿವ ಜಯಂತಿಯ ಬೊಕ್ಕ ನಿಕಲ ವೈಕುಂಠದ ಜಯಂತಿ ಲಾಪುಂಡು. ಆಯ್ತು ಶ್ರೀಕೃಷ್ಣನ ರಾಜ್ಯ ಒಪ್ಪುಂಡು. ನಿಕಲ ತೆರಿದುಂಡು ಶಿವ ಜಯಂತಿ ಅಂಡ ಗೀತಾ ಜಯಂತಿ ಲಾಪುಂಡು, ವೈಕುಂಠದ ಜಯಂತಿ ಲಾಪುಂಡು. ಐಟು ನಿಕಲು ಪವಿತ್ರ ಆದ ಬಿಡ್ಪಾರು. ಕಲ್ಪದ ಸುರುತ ಲೆಕ್ಕ ಸ್ಥಾಪನೆ ಮಲ್ಪರು. ಇತ ಬಾಬಾ ತಿರುಪೇರು ಏನನ್ನು ನೆನಪು ಮಲ್ಪಲೆ. ನೆನಪು ಮಲ್ಪಂದೆತ್ತನ ಮಾಯೆ ವಾಂಡಲಂಜಿ ಕರ್ಮ ಮಲ್ಪದ ಉಡ್ಪುನು. ನೆನಪು ಮಲ್ಪಂದೆತ್ತನ ಪೆಟ್ಟು ಬುರುಂಡು. ನೆನಪುಡಿತ್ತಡ ಪೆಟ್ಟು ಬುರುಚಿ. ಇದು ಮಲ್ಲ ಲಡೈಯಾದುಂಡು. ನಿಕ್ಲೆಗ್ ತೆರಿದುಂಡು ಎಂಕ್ಲ ಶತ್ರು ಒವ್ವೇ ಮನುಷ್ಯತ್ತು ರಾವಣ ಶತ್ರು ಆದುಲ್ಲೆ. ಬಾಬಾ ತಿರುಪೇರು ಈ ಸಮಯಡು ಮದುಮೆ ನಷ್ಟವಾದುಂಡು. ಒರಿ ನನೊರಿಯನ್ನು ಪತಿತಾದ ಮಲ್ಪೇರು. ಇತ್ತೆ ಪಾರಲೌಕಿಕ ಬಾಬಾ ಆದೇಶ ಕೊಡ್ತೇರು. ಜೋಕ್ಲೆ ಕಾಮ ಮಹಾಶತ್ರು ಆದುಂಡು ಇಂದೆತ ಮಿತ್ತು ಜಯ ಪಡೆಯಲಿ. ಬೊಕ್ಕ ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪುಲೆ ಏರ್ಲ ಪತಿತ ವಚ್ಚಿ ಜನ್ಮ ಜನ್ಮಾಂತರ ಈ ವಿಕಾರೊಡ್ದೆ ನಿಕುಲು ಪತಿತಾದುಲ್ಲರು. ಆಯ್ನದವರ ಕಾಮ ಮಹಾಶತ್ರು ಎಂದು ಪನೊಡಾಪುಂಡು. ಪತಿತ ಪಾವನನೆ ಬಲೆ ಬಂದು ಸಾಧು ಸಂತೆರು ಮಾತೆರ್ಲ ಪನ್ಪೆರು. ಸತ್ಯಗೊಟ್ಟು ಏರ್ಲ ಪತಿತೆರು ಪೂಜೆರು ಬಾಬಾ ವತ್ತದ ಜ್ಞಾನದ್ದು ಸರ್ವರ್ನ ಸದ್ಗತಿ ಮಲ್ಪೆರು. ಇತ್ತೆ ಮಾತೆರ್ಲ ದುರ್ಗತಿಡುಲ್ಲೆರು ಜ್ಞಾನ ಕೊರ್ಪುನಾರು ಏರ್ಲ ಇಜ್ಜಿ. ಜ್ಞಾನ ಕೊರ್ಪುನಾರು ಒರಿಯೆ ಜ್ಞಾನ ಸಾಗರಾದುಲ್ಲೆರು. ಜ್ಞಾನೊರ್ದು ದಿನ ಆಪುಂಡು, ದಿನ ರಾವಣದಾತುಂಡು, ರಾತ್ರಿ ರಾವಣದಾತುಂಡು. ಈ ಶಬ್ದದ ಯಥಾರ್ಥ ಅರ್ಥವನ್ನು ನಿಕುಲು ಜೋಕುಲು ತಿಳಿಯುತ್ತಾರೆ. ಕೇವಲ ಪುರುಷಾರ್ಥರು ಬಲಹೀನತೆ ಉಂಡು. ಬಾಬಾ ಅಂತೂ ಮಸ್ತ್ ಎಡ್ಡೆ ತೆರಿಪವಿರು. ನಿಕುಲು 84 ಜನ್ಮನು ಪೂರ್ಣ ಮಲ್ತದಾರು. ಇತ್ತ ಪವಿತ್ರಾದ ಪಿರತಿರುಗಿದು ಪೋಡಾಪುಂಡು. ನಿಕುಲಿಗಂತೂ ಶುದ್ಧ ಅಹಂಕಾರ ಒಪ್ಪುಂಡು. ನಿಕುಲ ಆತ್ಮ ಭಾವನ ಮತಲಕ್ಕೆ ಈ ಭಾರತನು ಸ್ವರ್ಗವಾದ ಮಲ್ತೊಂದುಲ್ಲ. ವಾ ಸ್ವರ್ಗುಡು ಕೂಡ ರಾಜ್ಯ ಭಾರ ಮಲ್ಪ ಏತು ಪರಿಶ್ರಮ ಮಲ್ಪರೋ ಆತು ಪದವಿನ ಪಡೆಪರು. ರಾಜ ರಾಣಿ ಅಂಡಲ ಆಲೆ, ಪ್ರಜೆಗಳ ಅಂಡಲ ಆಲೆ. ರಾಜರಾಣಿ ಎಂಚಾಪಿರು ಪನ್ಪುನೇನು ತೂಂದಿಪ್ಪರು. ಫಲವಾದವರು ಪನ್ಪುನ ಗಾಯನ ಒಂದು ಅವು ಇತ್ತೆದ ಪಾತರಾದುಂಡು. ಲೌಕಿಕ ಸಂಬಂಧಗಾದು ಈ ರೀತಿ ಪನುಡಾಪುಜಿ ಈ ಬಾಬಾ ಮತ ಹೊರ್ಪಿರು. ಎನ್ನೋಡುವರಿಗೆ ನೆನಪು ಮಲ್ತರಡ ನಿಕಲ ವಿಕರ್ಮಲು ವಿನಾಶ ಆಪುಂಡು. ನಿಕಲು ತೆರಿಯೊಂದರು ಎಂಕುಲಿತ್ತೆ ಶ್ರೀಮತ ಲೆಕ್ಕ ನಡತೊಂದಿಲ್ಲ. ಮಸ್ತ್ ಜಂತ ಸೇವೆ ಮಲ್ಪ ಜೋಕುಲು ಬಾಬನ ಕೈತಲ್ ಬನ್ನಾಗ ಶಿವ ಬಾಬಾ ಜ್ಞಾನ ಹೊಡೆದು ಖುಷಿ ಪಡೆಪರು. ಐನು ಬ್ರಹ್ಮಬಲ ಕಲ್ಪಿರತ್ತೆ. ಶಿವಬಾಬಾ ತಿರುಪವರು ಯಾನ್ ಬೊಲ್ಪುಗು ಬರಪೆ 5 ಒಕ್ಕ ಏರೆ ಮಿಲನ ಮಲ್ಪೆರೆ ಬತ್ತನಲ್ ಸಹ ಮುಗುಲು ಮೇರು ತೆರಿಪದ ಕೊರಪುಜೇರೆ. ಬಾಬಾ ಈರು ಬತ್ತನ ತೆರಿಪಲೆ ಯಾನ್ ತೆರಿಪೋಜಿ ಪಂದು ಪನ್ಪೆರೆ. ಇನ್ನು ಮಸ್ತ್ ಗುಪ್ತ ಗುಹ್ಯ ಪಾತೆರಾದುಂಡು. ಯಾನಂತೂ ಮಾತೆರ್ದಲ 8 ತೆರಿಪದು ಕೊಡ್ತಾರೆ. 5ದವರ ಶಿವ ಬಾಬಾನೆ ತೆರಿಪವರು. ಮೇರು ತೆರಿಪೌಜಿರು ಪಂದ ನಿಕುಲು ದಯಗು ತೆರಿಯುನೋರು. ಇಂದು ಸಹ ನಿಕುಲು ತೆರಿಯಲು ಕಲ್ಪದ ಸುರುಕ್ಲ ಸಹ ಬೇರೆ ತೆರಿಪದರು. ಐನರ್ದವರಣಿ ಈ ಪದವಿಯನ್ನು ಪಡೆಯುತ್ತಾರೆ. ಮಮ್ಮಲ ಸಹ ತೆರಿಪೊಂದುಲ್ಲೇರತ್ತೆ. ಆರ್ಲ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಮಮ್ಮ ಬಾಬನ್ಲ ಸೂಕ್ಷ್ಮತ್ವವನ್ನು ತೋರಿಪವರು. ಐನರ್ದವರ ಜೋಕ್ಲು ಫಾಲೋ ಫಾದರ್ ಮಲ್ಪೊಡಾಪುಂಡು. ಬಡವರೇ ಸಮರ್ಪಣೆ ಆಗ್ಪೇರು. ಸಾಹುಕಾರ್ಯರಾಯರ ಸಾಧ್ಯ ಇಜ್ಜಿ ಬಾಬಾ ಇನ್ನು ಮಾತಲ ಈರ್ನ ಪಂದು ಬಡವರೇ ಪನ್ಪೇರು. ಶಿವಬಾಬಾ ಅಂತೂ ದಾತ ಅದೊಲ್ಲೇರು. ಆರ ಏಪಲ ತೆರಿವುನು ಚೇರು. ಜೋಕ್ಲೆ ಪನ್ಪೇರು ಇನ್ನು ಮಾತಲ ನಿಕಲ್ನಾದುಂಡು. ಯಾರ್ ನಿಕ್ಲೆಗಾದು ಅತ್ತಂಡ ಎಂಕಾದು ಮಹಲ್ನು ಮುಲ್ಪಾವಡು ಸತ್ಯಗೊಟ್ಟಾವಡು ಮಲ್ಪುಜಿ. ನಿಕ್ಲೆನೆ ಸ್ವರ್ಗದ ಮಾಲೀಕಾದ ಮಲ್ಪೆ. ಇತ್ತೆ ಜ್ಞಾನ ರತ್ನದ್ದು ಜೋಲಿಗೆನೆ ಜಿಂಜವನಡಾಪುನು. ಮಂದಿರಡು ಪೋದು ಎನ್ನ ಜೋಲಿಗೆನೆ ಜಿಂಜಲಿ ಬಂದು ಪನ್ಪೇರು. ಆಂಡ ವಾ ಪ್ರಕಾರದ ಜೋಲಿಗೆ ಅತ್ತಂಡ ಒಯ್ದು ಜೋಲಿಗೆನು ಜಿಂಜವಡು. ಜೋಲಿಗೆ ಜಿಂಜವನಂತೂ ಲಕ್ಷ್ಮೀ ಆದುಲ್ಲರು. ಕಾಸು ಕೊರ್ಪರು. ಶಿವನ ಕೈತಲ್ ಪೋಪುಜೇರು, ಶಂಕರನ ಕೈತಲ್ ಪೋದು ಪನ್ಪೇರು. ಶಿವಶಂಕರ ಒಂಜೆ ಬಂದು ತೆರುವನೇರು. ಆಂಡ ಆ ರೀತಿ ಇಜ್ಜಿ. ಬಾಬಾ ಹೊತ್ತು ಸತ್ಯಂ ತೆರಿಪೋಯರು. ಬಾಬಾನೇ ದುಃಖ ಹರ್ತ ಸುಖ ಕರ್ತ ಆದುಲ್ಲೇರು. ನಿಕುಲು ಜೋಕುಲು ಗ್ರಾಸ್ತ ವ್ಯವಹಾರಡ್ಲ ಒಪ್ಪೊಡಾಪುಂಡು, ಉದ್ಯೋಗಂಲ ಮಲ್ಪೊಡಾಪುಂಡು. ಪ್ರತಿಯೊರ್ಲ ತಮಗಾದು ಸಲಹೆ ಕೇನುವೆರು. ಬಾಬಾ ಇಂಕುಲು ಈ ಪಾತೆರಡು ಸುಳ್ಳು ಪನೊಡಾಪುಂಡು ಪಂದು ಬಾಬಾ ಪ್ರತಿಯೊರನ ನಾಡಿ ತೂದು ಸಲಹೆ ಕೊರ್ಪೇರು. ದೇಪಂಡ ಬಾಬಾ ತೆರಿಪೋಯರು ತೆರಿಯುನೇರು. ಒಂಜಿ ವೇಳೆ ಯಾನು ಪಂಡದೈನು ಜೋಕುಲು ಮಲ್ಪೆರೆ ಆವಂದೆತ್ತಂಡ ಅಂಚಿನ ಸಲಹೆನಾಂಡಲ ದಯಕೊರಡು. ಆಯ್ನ ದ್ವಾರ ಅಕಲು ಮಲ್ಪೆರೆ ಸಾಧ್ಯ ಆಪುಲೆಕ ನಾಡಿನ ತೂದು ಸಲಹೆ ಕೊರಡಾಪುಂಡು. ಯಾನ್ ಪಾಂಡದ ಜೋಕುಲು ಮಲ್ಪಂದೆತ್ತಂಡ ಉಲ್ಲಂಘನೆ ಮಲ್ಪನಕಲ್ನ ಸಾಲುಡು ಬದುಬಿಡ್ಪೇರು. ಪ್ರತಿಯೊರೆನಲ ತಮ್ಮ ತಮ್ಮ ದಯನಂಚಿನ ಲೆಕ್ಕಾಚಾರ ಉಂಡು. ಸರ್ಜನ್ ಒರಿಯಾದುಲ್ಲಿರು. ಆರ್ನ ಕೈತಲ್ ಬರಡಾಪುಂಡು. ಆರು ಪೂರ್ಣ ಸಲಹೆ ಕೊರ್ಪೆರು. ಮಾತಿರಳಕ್ಕೇನುಡು ಬಾಬಾ ಎಂಗುಲಿ ಪರಿಸ್ಥಿತಿ ಎಂಗುಲು ಎಂಚ ನಡಪುಡು ಐತೆ ಎಂಚಿನ ಮಲ್ಪುನಿ. ಬಾಬಾ ಸ್ವರ್ಗುಡಂತ ಲೆತಂದು ಪೋಪೆರು. ನಿಕ್ಲೆ ತೆರಿದಂಡ ಎಂಗುಲು ಸ್ವರ್ಗವಾಸಿ ಆಪುನಕ್ಲಾದುಲ್ಲ. ಈ ಇತ್ತೆ ಸಂಗಮವಾಸಿ ಆದುಲ್ಲ. ನಿಗುಲಿತ್ತೆ ನರಕೊಡ್ಲ ಇಜ್ಜಿ ಸ್ವರ್ಗೊಡ್ಲ ಇಜ್ಜಿ. ಎರಿಯರು ಬ್ರಾಹ್ಮಣಾದುಪ್ಪೆರು. ಅಕಲ ಬುದ್ಧಿದ ಬಲ್ಲು ಈ ಚೀಚಿ ಪ್ರಪಂಚದ್ದು ಬುಡ್ದು ಉರ್ತುಂಡು. ನಿಕುಲು ಕಲಿಯುಗಿ ಪ್ರಪಂಚದ ತೀರೋನು ಅತ್ತಂಡ ಬರಿನು ಬುಡ್ದು ಬಿಡ್ತಾರೆ. ಕೆಲವು ಬ್ರಾಹ್ಮಣರು ನೆನಪದ ಯಾತ್ರೆಡು ತೀಕ್ಷ್ಣವಾದ ಪೋಂದುಲ್ಲೇರು, ಕೆಲವರು ಕಡಿಮೆ, ಕೆಲವರಂತೂ ಕೈನು ಬುಡ್ದು ಬಿಡ್ಪೇರು. ಕೂಡ ಕಲಿಯುಗೊಟ್ಟು ಪಿದರ್ದು ಪೋಪೇರು. ನಿಕಲೆ ತೆರಿದಿಂಡು ಅಂಬಿಗ ಇತ್ತೆ ಎಂಕ್ಲೆನ್ ಲೆತ್ತೊಂದು ಪೋಂದುಲ್ಲೇರು. ಆ ಯಾತ್ರೆ ಅಂತೂ ಮಸ್ತ್ ಪ್ರಕಾರ ಅದುಂಡು. ನಿಕಲ್ ನಾವು ಒಂಜೆ ಯಾತ್ರೆ ಅದುಂಡು. ಇದು ಮಸ್ತ್ ಭಿನ್ನವೈನ ಯಾತ್ರೆ ಅದುಂಡು. ಹಾ ಬಿರುಗಾಳಿಲು ಬರ್ಪುಂಡು, ನೆನಪುನು ತುಂಡು ಮಲ್ಪುಂಡು. ಆ ನೆನಪದ ಯಾತ್ರೆನು ಎಡ್ಡೆ ಪಕ್ಕ ಮಲ್ತೊಲ್ಲೆ ಪರಿಶ್ರಮ ಮಲ್ಪುಲೆ. ನಿಕುಲು ಕರ್ಮಯೋಗಿ ಆದುಲ್ಲರು. ಏತು ಸಾಧ್ಯನೋ ಕೈ ಕೆಲಸ ಮಲ್ತೊಂದುಪ್ಪಡು. ಬುದ್ಧಿ ಭಾವನ ನೆನಪು ಮಲ್ಪಡು. ಅರ್ಥಕಲ್ಪ ನಿಕುಲು ಪ್ರಿಯತಮೇರು ಪ್ರಿಯತಮನ್ನು ನೆನಪು ಮಲ್ತೊಂದು ಬೈದರು. ಬಾಬಾ ಮಸ್ತ್ ದುಃಖ ಉಂಡು, ಇತ್ತೆ ಎಂಕ್ಲೆನು ಸುಖಧಾಮದ ಮಾಲೀಕಾದ ಮಲ್ಪುಲೆ. ನೆನಪದ ಯಾತ್ರೆಡುಪ್ಪುನ ನಿಕಲ ಪಾಪಲು ಸಮಾಪ್ತಿ ಆಪುಂಡು. ನಿಕ್ಲೆ ಸ್ವರ್ಗದ ಆಸ್ತಿನ ಪಡೆಯೊಂದುಲ್ಲರು, ಇತ್ತೆ ಕಲಿಯೊಂದುಲ್ಲರು. ಭಾರತ ಸ್ವರ್ಗ ಇತ್ತನು ಐನದವನೇ ಪ್ರಾಚೀನ ಭಾರತ ಬಂದವಂತೆ. ಭಾರತಗೂ ಮಸ್ತ್ ಮಾನ್ಯತೆಯನ್ನು ಕೊರ್ಪೆರು. ಮಾತೆರ್ದಲ ಮಲ್ಲವು ಆದುಂಡು, ಮಾತೆರ್ದಲ ಪರತುಲಾದುಂಡು. ಇತ್ತೆಂತ ಭಾರತ ಏತೊಂಚಿ ಬಡ ದೇಶ ಆದುಂಡು. ಐನದವರ ಮಾತೆರ್ಲ ಇದಕ್ಕೆ ಸಹಯೋಗ ಕೊರ್ಪೆರು. ಅಕ್ಲಂತೂ ತೆರೆಯುನೇರು ಎಂಕ್ಲ ಕೈತಲ ಮಸ್ತ್ ದವಸ ಧಾನ್ಯಲಾದ ಬಿಡ್ಕೊಂಡು ಒಲ್ಪೊರ್ದು ಕನವಡ ಪೂಜಿ ಅಂಡ ಇನ್ನೇನಂತೂ ನಿಕ್ಲು ತೆರೆಯೊಂದರು. ವಿನಾಶ ಅಂತೂ ಎದುರುಡು ಉಂತುದುಂಡು. ಏರಿಂದೇನೆ ಎಡ್ಡೆ ತೆರೆಯೊಂದಿರೋ ಅಕ್ಲಿಗೆ ಉಲಾಗಿ ಮಸ್ತ್ ಖುಷಿ ಆಪುಂಡು. ಪ್ರದರ್ಶನ ತೊಂಚಿ ಜನ ಬರ್ಪೇರು. ಎಂಕ್ಲು ಸತ್ಯನು ಪನ್ಪರಂದು ಪನ್ಪೇರು ಅಂಡ ಇನ್ನೇನು ತೆರೆಯೊಂಡು. ಎಂಕ್ಲು ಬಾಬರದ ಆಸ್ತಿಯಿಂದ ಎತ್ತನೋಡಾಪುಂಡು. ಇಂದು ಬುದ್ಧಿಡು ಕುಲ್ಲುಚಿ ಮುಲ್ಪೊರ್ದು ಪಿದೈಗೆ ಪೋಯಿನ ಕೂಡಲೇ ನಿಗಲಿಗೆ ಸಮಾಪ್ತಿ. ನಿಗಲೆ ತೆರಿದಂಡು ಬಾಬಾ ಎಂಗ್ಲಿನ್ ಸೊರುಗುಡು ಲೆತ್ತಂದು ಪೋಪೇರು. ಅಲ್ಪ ಗರ್ಭ ಜೈಲವಡು ಸ್ಥೂಲವೈನ ಜೈಲವಡು ಓಪುಜಿ. ಈತ ಜೈಲದ ಯಾತ್ರೆಲ ಸಹ ಏತೊಂಜಿ ಸಹಜ ಆದ್ ಬರ್ತುಂಡು. ಸತ್ಯೊಗಟು ಏಪಲ ಜೈಲ್ದ ಮೋನೆಯನ್ನು ತೂಯರಗ್ಲ ಸಹ ತಿಕ್ಕುಜಿ. ರಡ್ಡು ಜೈಲುಡುಪ್ಪುಜಿ. ಮುಲ್ಪ ಇಂದು ಮಾತಲ ಮಾಯದ ಆಡಂಬರವಾದುಂಡು. ಮಲ್ಲ ಮಲ್ಲ ಅಕ್ಲೆನ್ ಎಂಚ ಸಮಾಪ್ತಿ ಮಲ್ತು ಪಡ್ಪುಂಡು. ಇನಿ ಮಸ್ತ್ ಮರ್ಯಾದೆ ಕೊರೊಂದುಲ್ಲೆರ್. ಎಲ್ಲ ಮರ್ಯಾದೆನೆ ಸಮಾಪ್ತಿ. ಇನಿ ಪ್ರತಿಯೊಂಜಿ ಪಾತೆರ ಮಸ್ತ್ ಶೀಘ್ರವಾದ ಆಪುಂಡು. ಸಾವು ಆಕಸ್ಮಿಕವಾದ ಆವೊಂದುಪ್ಪುಂಡು. ಸತ್ಯೊಗಟು ಇಂಚಿನ ಒವ್ವೆ ಉಪದ್ರವಲ ಆಪುಜಿ. ದುಂಬು ಪೊಯ್ಲೆಕನೆ ತೂಪರು ಎಂಚಿನ ಆಪುಂಡು ಪಂದ್ ಮಸ್ತ್ ಭಯಂಕರವಾಯಿನ ದೃಶ್ಯಲುಪ್ಪುಂಡು. ನಿಗುಲು ಜೋಕುಲು ಸಾಕ್ಷಾತ್ಕರಣ ಮಲ್ತುದರು. ಜೋಕುಲಿಗಾದ್ ಮುಖ್ಯವಾಯಿನವು ನೆನಪುದ ಯಾತ್ರೆ ಆದುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಭಾವಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ಮನಸ ವಾಚ ಕರ್ಮನ ಮಸ್ತ್ ಮಸ್ತ್ ಅಕ್ಯುರೇಟ್ ಆವಡಾಪುಂಡು. ಬ್ರಾಹ್ಮಣಾದ ಒವ್ವೆ ಸೂದ್ರನ ಕರ್ಮವನ್ನು ಮಲ್ಪೆರಬಲ್ಲಿ. ರಡ್ಡು ಬಾಬರ್ದು ಆ ಸಲಹೆ ತಿಕ್ಕೊಂಡು ಐತಲೆಕ್ಕನೆ ಸಂಪೂರ್ಣ ನಾಡ್ತದು ಆಜ್ಞಾಕಾರಿ ಅವಡಾಪುಂಡು. ಕರ್ಮಯೋಗಿಯಾದ ಪ್ರತಿ ಕಾರ್ಯ ಮಲ್ಪೊಡಾಪುಂಡು. ಜ್ಞಾನ ರತ್ನೊರ್ದು ಸರ್ವೇರ್ನ ಜೋಲಿಗೆನ ಜ್ಞಾನ ರತ್ನೊರ್ದು ಜಿಂಜವಡಾಪುಂಡು. ವರದಾನ ಡಬಲ್ ಲೈಟ್ ಆದಿತ್ತದು ಕರ್ಮಾತೀತ ಸ್ಥಿತಿತ ಅನುಭವ ಮಲ್ಪುನಂಚಿನ ಕರ್ಮಯೋಗಿ ಭಾವ. ಎಂಜ ಕರ್ಮೋಡ್ ಬರಪುನವು ಸ್ವಾಭಾವಿಕ ಆದುಂಡು ಅಂಚನೆ ಕರ್ಮಾತೀತರ ಅಪುನವಲ ಸಹ ಸ್ವಾಭಾವಿಕ ಆದುಪ್ಪಡು. ಇಂದೆಕ್ಕಾದ ಡಬಲ್ ಲೈಟ್ ಆದುಪ್ಪೊಡು. ಡಬಲ್ ಲೈಟ್ ಆದುಪ್ಪೆರೆಗಾದ ಕರ್ಮನು ಮಲ್ತೊಂದಿತ್ತನಲ್ಲ ಸ್ವಯಂ ನಿಮಿತ್ತ ಬಂದು ತೆರಿಲೆ. ಬೊಕ ಆತ್ಮಿಕ ಸ್ಥಿತಿಟುಪ್ಪುನ ಅಭ್ಯಾಸನು ಮಲ್ಪುಲೆ. ಇಂದು ರಡ್ಡು ಪಾತೆರೊಡೆ ಗಮನವನ್ನು ದೀವನೆರ್ದವರ ಸೆಕೆಂಡ್ ಕರ್ಮಾತೀತ ಸೆಕೆಂಡ್ ಕರ್ಮಯೋಗಿ ಆದ್ ಬಿಡ್ಪಾರು. ನಿಮಿತ್ತ ಆತೆ ಕರ್ಮ ಮಲ್ಪೆರೆಗಾದ ಕರ್ಮಯೋಗಿಯಾಲೆ. ಐದು ಬೊಕ್ಕ ಕರ್ಮಾತೀತ ಸ್ಥಿತಿದ ಅನುಭವ ಮಲ್ಪುಲೆ. ಸ್ಲೋಗನ್ ಏರ್ನ ಹೃದಯದ ವಿಶಾಲ ಆದುಂಡು ಅಕ್ಲೆಗಾದ ಅಸಂಭವ ಕಾರ್ಯಲ ಸಂಭವ ಆಪುಂಡು. ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತ ಸಂಪನ್ನಾಲೆ. ನಿಕ್ಲೆಡೆ ಎಂಚಿನ ವಿಶೇಷತೆಲೆಂಡು ಐನು ದುಂಬು ದಿವೊನ್ಲೆ. ಬಲಹೀನತೆ ನತ್ತು ಅಪಗ ನಿಕಲೆಗ್ ನಿಕಲ್ನ ಮಿತ್ತ್ ವಿಶ್ವಾಸ ಉಪ್ಪುಂಡು. ಬಲಹೀನತೆದ ಪಾತ್ರನು ಹೆಚ್ಚ ಯೋಚನೆ ಮಲ್ಪೊಚ್ಚಿ. ಅಪಗ ಸದಾ ಖುಷಿಟ್ ದುಂಬು ಪೋವೊಂದುಪ್ಪರು. ಪ್ರಾಕ್ಟಿಕಲ್ಡ್ ಮಸ್ತ್ ದೇಶ ಮಸ್ತ್ ಭಾಷೆಲು ಮಸ್ತ್ ರೂಪ ಬಣ್ಣ ಅಂಡ ಮಸ್ತ್ ಮಸ್ತ್ಡ್ ಮಾತೆರ್ನಲ ಹೃದಯಡ್ ಏಕತೆ ಉಂಡತ್ತೆ. ದೇಪಂಡ ಹೃದಯಡ್ ಒರಿ ಬಾಬಾ ಉಲ್ಲೆರ್. ಒಂಜಿ ಶ್ರೀಮತಿ ಲೆಕ ನಡಪುನಂಚಿನ ಆವಡ್. ಮಸ್ತ್ ಭಾಷೆಲಿತ್ತೊಂದು ಮನಸ್ದ ಗೀತೆ ಮನಸ್ದ ಭಾಷೆ ಒಂಜೆ ಆದುಪ್ಪಡ್. ಚ ಓಂ ಶಾಂತಿ.